ಥ್ಯಾಂಕ್ ಯು ಎವ್ರಿವನ್ ಫಾರ್ ದ ವೆಡ್ಡಿಂಗ್ ಆನಿವರ್ಸರಿ ವಿಶಸ್. ಸಿಂಪಲ್ ಆದ ಗಮ್ಮತ್ ಎಂಕ್ಲೆನ ಇಲ್ಲದಕ್ಲು ಪೂರ ಊರುಡಿತದು ಕಂಡನಿ ಬಡಿದಿರ ಡೇ ಜನ ಮಲ್ಪುನ ಸೆಲೆಬ್ರೇಷನ್ ಎಂಚೆ ಪುಣುಗುತ್ತುಂಡೆ ಈ ವಿಡಿಯೋ ಲಾಸ್ಟ್ ಮುಟ ತೂಲೆ ಎಡ್ಡು ದಿನಟ್ಟು ದೇವರನ ಆಶೀರ್ವಾದ ಮುಖ್ಯತೆ ಅಂಚ ಕಾಂಡೆ ಬೇಗ ಬಿದಾಡ್ದು ಬನಶಂಕರಿ ದೇವಿ ಟೆಂಪಲ್ಗೆ ಪೋಯ ದೇವೆರಡ ನಟ್ಟದು ಬೊಕ್ಕ ಬಂಜಿದ ಬಡವು ತೆಕ್ಕಾಯರೆ ತಿಂಡಿ ತಿನ್ನರೆ ಪೋಯ್ನಿ ಇಲ್ಲಡ್ ಗಮ್ಮತ್ ಮಲ್ದಿಜೆರ ಪಂದು ಎನ್ನರ್ ನಿಕ್ಲು ನಮ್ಮ ಸೆಲೆಬ್ರೇಷನ್ಗೆ ನಮನೇ ಬಂಗ ಬತ್ತದ ಗಮ್ಮತ್ತು ಮಲ್ತದ ನಮನೇ ತಿನ್ಪುನ ಕಾನ್ಸೆಪ್ಟ್ ಎಂಕಿಷ್ಟ ಆಪುಜಿ. ಸೊ ಇನಿ ಆಲ್ಮೋಸ್ಟ್ ಔಟ್ ಸೈಡ್ ಡೆ ಬ್ಯಾಟಿಂಗ್ ಮಸ್ತ್ ಸಮಯದ ಒಕ್ಕಯ್ಯಾನು ಗೋಳಿ ಬಜೆ ತಿಂದೆ. ನಾರ್ಮಲ್ ಅದು ಬ್ಯಾಂಗ್ಳೂರ್ ಗೋಳಿ ಬಜೆ ಎಡ್ಡೆ ಆಪುಜಿ ಕೆಲವು ಕೋಡಿಡ್ ಬಂದ ಬೇಯ್ತದೆ ಇಪ್ಪುಜಿ. ಬಟ್ ಫಸ್ಟ್ ಟೈಮ್ ಈ ರೆಸ್ಟೋರೆಂಟ್ ಬಾರಿ ಲಾಯಕದ ಗೋಳಿ ಬಜೆ ಇತ್ತು. ರೆಸ್ಟೋರೆಂಟ್ ನೇಮ್ SVC ಶ್ರೀ ವಾಸವಿ ಕೆಫೆ ಪಂದು JP ನಗರದ ಕೊತ್ನೂರ್ದೈಟೆ ಉಂಟು. ತಿಂಡ್ರೆ ಎತ್ತನ ವಿಸಿಟ್ ಮಲ್ಪಲೈ. ನನ ಇಲ್ಲಡೆ ಪೋದು ಎಲ್ಲಿಯ ಮಟ್ಟದ ಕೇಕ್ ಕಟ್ಟಿಂಗ್ ಸೆರೆಮನಿ ಉಂಡು. ಎಂಕ್ಲೇ ಕೇಕ್ ತೊನೊಡು ಕಟ್ ಮಲ್ಪೊಡು ತಿನ್ನೋಡು. ಡೆಕೋರೇಷನ್ಲ ನಮನೆ ಮಲ್ಪೊಡು. ಊರುಡ್ದು ಮುರಣಿ ಪೆಲಕೈ ಪತೋ ಬೈದೆ ಗಟ್ಟಿ ಮಲ್ಪನ ಪ್ಲಾನ್ ಉಂಡು. ಅಂಚ ಎನ್ನ ಕಂಡನಿ ಪೆಲಕೈ ಮೂರೊಂದುಲ್ಲೆರು ಕಟ್ ಮಲ್ಪನ ರೀತಿ ತುನಗ ಪೆಲಕೈಗ್ಲ ಬೇಜಾರಾವು ಅಂಡ ಎಂಚಲ ಬಾರಿ ರುಚಿತ ಪೆಲಕೈದ ಗಟ್ಟಿ ಮಲ್ತದೆ. ಬಯ್ಯದ ಪ್ಲಾನ್ ಒಂತೆ ಗಮ್ಮತ್ತದ ಡಿನ್ನರ್ ಡೇಟ್ಗೆ ಪೋದಿತ್ತ ಎಂಕ್ಲೆಗ್ ನಿಯರ್ ಇಪ್ಪುನ ಸೆಕ್ಟರ್ 144 ಮಸ್ತ್ ಪೋರ್ಲುದ ಆಂಬಿಯನ್ಸ್. ಲುಕ್ ಎಟ್ ಮೈ ಹಸ್ಬೆಂಡ್ ಸೋ ಹ್ಯಾಂಡ್ಸಮ್ನ. ಮೆನ್ಯುಡು ನಮ್ಮ ಊರ್ದರಡ್ಡ ಐಟಮ್ಸ್ಲ ಇತ್ತಂಡು. ಸ್ಪೆಷಲ್ ಆದ ಡಾಕ್ಟರ್ ಪುನೀತ್ ರಾಜ್ಕುಮಾರ್ ಇನ್ಸ್ಪೈರ್ಡ್ ಡಿಶಸ್ಲ ಮೂಲುಂಡು. ಮೆನ್ಯು ತೋಂದಿತ್ತಿಲಕನೆ ಫೋಟೋಗ್ರಾಫರ್ ಬತ್ತದ ಫೋಟೋ ತೆಪ್ಪೊಡ ಕೇಂಡೆ ಸಾಫ್ಟ್ ಕಾಪಿ ಕೊರ್ಪುಜೆಗೆ ಹಾರ್ಡ್ ಕಾಪಿ ಕೊರ್ಪುಗೆ ಮೆಮೊರಿಗೆ ಇಪ್ಪಡು ಪಂದ ದೆಪ್ಪಯ ಲಾಯ್ಕ್ ಆದನತೆ. ಫುಡ್ ಮಾತಲ ಬಾರಿ ಟೇಸ್ಟ್ ಇತ್ತನು. ಗಂಟೆ 11 ಬತ್ತಿತ್ತನು ಬೊಕ್ಕ ಅಲ್ಪನೆ ಒಂತೆ ಫೋಟೋಸ್ ಬುರದೆತ್ತದ ಎಂಕ್ಲು ಇಲ್ಲಡೆ ಪಿದಡ್ಯ ಒಂದು ಎಂಕ್ಲ ಆನಿವರ್ಸರಿ ಸ್ಪೆಷಲ್ ವ್ಲಾಗ್. ನೆಕ್ಸ್ಟ್ ನಾನೊಂಜಿ ವ್ಲಾಗ್ ದಟ್ಟಿಗೆ ನಿಕ್ಲೇತಿ ಕ್ವೇಸಲ್ ಮೇಲೆ ಮಾತಿರಿಕ್ಲಾ.